ಚಿತ್ತರಂಜನ್ ದಾಸ್ ಬಂಗೇರ ಮೇರ್ನ ನಮ್ಮ ಸೈಕಲ್ ಶಾಪು ಬೈದ ಅರ್ನ 45 ವರ್ಷದ ಸೈಕಲ್ದ ಜೀವನದಾದನ್ನು ತುಲೆ ಇಂದೇನೆ ಚಿತ್ತನನ್ನ ಬಾಯಿರ್ದು ನಮಗೆ ಕೇನೊಂದು ವರ್ಕ ಬಲೆ ನಮ್ಮ ಗುಜ್ಜರ ಕೇರದಂಚಿ ಪೋದು ವರ್ಕ ತುಲೆ ಚಿತ್ತನ್ನ ದುಮ್ಮದ ಕಲಡು ಮತ್ತು ಎಂಕುಲು ಎಂಕಲ್ನ ಒಂಜಿ 90s ಪುಟ್ಟಿನ ಕುಲು ಶಾಲೆಗೆ ರಜೆ ದಿಕ್ಕನಗಲ ಸೈಕಲ್ ಪತ್ತೊಂದು ಓಡಿ ಓಡಿ ಪೋಂದಿಪ್ಪುಂಡು ಆ ಟೈಮ್ ಅಂಚಿನ ಬೇತ ಉಂಡು ಇಜ್ಜಿ ಎಂಟರ್ಟೈನ್ಮೆಂಟ್ ಅವು ಪೂರ ಇಜ್ಜಿ ಇತ್ತ ಟಿವಿ ಮೊಬೈಲ್ ಪೂರ ಬರ್ತದೆ ಒಂಜಿ ಬಾಲೆನ್ ಪತ್ತೊಂದು ಪೋದು ಬ್ಯಾಲೆನ್ಸ್ ಬಣ್ಣೇಟ ಆ ಜೋಕ್ಲೆ ಕಲ್ಪ ತುಂಬ ಅಂಚೆ ಆಗ್ತದೆ ಸೀದಾ ಪೋದು ದೋಸೆ ಎಲ್ಲ ಉಂಟು ಪೋಪುನಿ ಆ ಮೇನ್ ಪತ್ತುನಿ ಅರ್ಧ ದೊಡ್ಡದು ಕೈ ಬಿಡ್ತೀನಿ ದೊಡ್ಡ ಹೋಗ್ರಿ ಅವನಿಗೆ ಖುಷಿಲ್ಲ ಅಪ್ಪ ಖುಷಿಲ್ಲ ಅಪ್ಪ ಅವು ಕ್ಯಾರೇಜಿ ಊರಿನ ಪೂರ ಕ್ಯಾರೇಜಿ ಖಂಡಿತ ಆಯ್ಕು ನೀರು ಟೈರ್ ಕಮ್ಯುನಿಸ್ಟ್ ತಪ್ಪು ಮುಂಚೆ ಇತ್ತನ ಬೈಕ್ ಹಿಡಿದಾದ ಮತ್ತು ಮಲ್ತೊಂದಲ್ಲ ಅವು ಸೈಕಲ್ ಮಲ್ತೀರ ವೀಲಿಂಗ್ಲ ಮನ್ಸಂತ ಇಂಚ ಇರ್ತದೆ ರೋಡ್ ಪೋಪ್ನಕ್ಲೆ ಮೇರ್ಮ ಖಾಲಿ ಸೈಕಲ್ ರಿಪೇರಿ ಮನ್ಪೇರು ಆರ್ಗಿಲ ಪೋಪೇರು ಬಂದು ಆಂಡ ಇಲ್ಲಡೊಂಜಿ ಭಜನಾ ಮಂದಿರನ್ನು ಆರು ಆ ಇಲ್ಲನೇ ಪರಿವರ್ತನೆ ಆಯ್ತು ಮಂದಿರ ಬಂಡ ತಪ್ಪ ಬಂದು ಶುಕ್ಲಂ ವರದರಂ ವಿಷ್ಣುಂ ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ಧ್ಯಾಯೇ ಸರ್ವವಿಘ್ನೋಪಶಾಂತಯೇ. ಇನಿ ನಾವು ದಾಯ ಸೈಕಲ್ ಕುಲ್ದ ಕೇಳಿ ಗೊತ್ತಾದಪ್ಪು ದಯವನ್ನಗ ಒಂಜಾತು ವರ್ಷದಿಂಚ ಪಂಡ 45 ವರ್ಷದಿಂಚಲ ಸೈಕಲ್ ರಿಪೇರಿ ಮಲ್ತೊಂದು ಪುನ ಚಿತ್ತಿನ ಚಿತ್ತರಂಜನ್ ದಾಸ್ ಬಂಗೇರ ಮೇರ್ನ ನಮ್ಮ ಸೈಕಲ್ ಶಾಪು ಬೈದ ಅರ್ನ 45 ವರ್ಷದ ಸೈಕಲ್ದ ಜೀವನದಾದನ್ನು ತುಲೆ ಇಂದೇನೆ ಚಿತ್ತನನ್ನ ಬಾಯಿರ್ದು ನಮಗೆ ಕೇನೊಂದು ವರ್ಕ ಬಲೆ ನಮ್ಮ ಗುಜ್ಜರ ಕೇರದಂಚಿ ಪೋದು ವರ್ಕ. ನಮಸ್ಕಾರ ಸೊಲ್ಮೆತು ಒಂದು ಪುನಃ ಚಿತ್ರ ಮಾತು ತುಳುವೆರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯ್ತ ಮಲ್ತಂದು ನಮ್ಮ ತುಳುವ ನಾಡದ ಆಚಾರ ವಿಚಾರಲು ಐತು ಒಟ್ಟಿಗೆ ತುಳುವ ನಾಡು ಏರಾನೋರಿ ಸಾಮಾನ್ಯ ವ್ಯಕ್ತಿಲ ಸಾಧನೆ ಮಲ್ದಿತ್ತಂಡ ಆ ಸಾಧಕನ್ನು ನಿಕ್ಲೆ ಪರಿಚಯ ಮಾಡುವ ಚಿತ್ರ ಎಲ್ಲಿಯ ಪ್ರಯತ್ನದ ಒಟ್ಟಿಗೆ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ದುಮ್ಮು ಪೋವೊಂದುಂಡು ಎಲ್ಲಿಯ ಸಮಯ ಬಾರಿ ಮಲ್ಲ ಮಟ್ಟದ ಪ್ರೋತ್ಸಾಹನ ನಿಕಲು ಮಾತು ತುಳುವೆರ್ಲ ಕೊಡ್ತಾರೆ. ಅದಕ್ಕೋಸ್ಕರ ಸೊಲ್ಮೆದ ಪರವಾದ ಮಾತು ತುಳುವೆರೆಗ್ಲ ಸಾವಿರ ಸಾವಿರ ಸೊಲ್ಮೆನ ಸಂದಾಯ್ತ ಮಲ್ತಂದು ಇನ್ನು ಎಂಕುಲು ಸೊಲ್ಮೆ ಕೆಮರದೊಟ್ಟಿಗೆ ಬೈದಿನ ಒಂಜಿ ವ್ಯಕ್ತಿ ನಡೆ ಈ ವ್ಯಕ್ತಿನ ಬಗ್ಗೆ ಪರಿಚಯ ಪನೋಡಾಂಡ ಜಾತು ವರ್ಷದಿಂಚ ನಂಗೆ ಸೈಕಲ್ ರಿಪೇರಿದ ಬೇಲೆನು ಮಲ್ತೊಂದು ಪುನಾರ್ ಆ ನಂಕಿತ ನಗರಡ ಅತ್ತನ್ನ ನಮ್ಮ ಊರುಡು ತುಯರ ಪೋಂಡ ಸೈಕಲ್ ತುಯರ ದಿಕ್ಕುನೇ ಬಾರಿ ಕಮ್ಮಿ ಆಂಡಲ ಒಂಜಾತು ವರ್ಷದಿಂಚ ಆ ಒಂಜಿ ಸೈಕಲ್ ರಿಪೇರಿ ಮಲ್ತೊಂದು ಐತ ಒಟ್ಟಿಗೆ ಜೀವನ ಆ ಸಾಗಿಸ ಒಂದು ಪುನಃ ಚಿತ್ತನ ಆ ಚಿತ್ತರಂಜನ್ ದಾಸ್ ಬಂಗೇರ್ ನಮ್ಮೊಟ್ಟಿಗೆಲ್ಲರಿ ನಮ್ಮ ಆ ಗುಜ್ಜರಕೆರೆ ಊರುದಾರ ಮಾಡಲ ತಪ್ಪ ಒಂದು ಮೆರಡು ನಾವು ಪಾತಿರೊಂದು ಬರ್ಕ ಸೈಕಲ್ ರಿಪೇರಿದ ಬಗ್ಗೆ ಚಿತ್ತನ್ನ ಇರೆಗೆ ಸುರುಕಾದು ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ಗೆ ಉಡಲು ದಿಂಜಿನ ನಮಸ್ಕಾರನ ಸಂದಾಯ್ತ ಮಂತುಂಡು ಚಿತ್ತನ್ನ. ಚಿತ್ತನ್ನ ಒಂಜಿ ಇತ್ತ ಎಂಕ್ಲೆಗೆ ಸೈಕಲ್ ತುಯರ್ ದಿಕ್ಕುನೇ ಬಾರಿ ಅಪರೂಪ ದಯಪನಗ ಇತ್ತದ ಕಾಲಡು ನಂಗೆ ಈ ಒಂಜಾತ್ ಯಾಂತ್ರೀಕರಣದ ಬದುಕುಡು ನಂಗೆ ಆಕ್ಟಿವ್ ಆವಾಡು ಅತ್ತಂಡ ಬೇತೆ ಬೇತೆ ಟೂ ವೀಲರ್ ಬೈಕ್ ಮಾತ ತೂವೊಂದುಪ್ಪ ಆಂಡ ದುಮ್ಮದ ಕಾಲಡು ನಮ್ಮ ಸೈಕಲ್ ಮಸ್ತ್ ಸಂಖ್ಯೆ ತೂವೊಂದಿತ್ತು ಆಂಡ ಇತ್ತೆ ಸೈಕಲ್ ತೂಪಿನೇ ಬಾರಿ ಕಮ್ಮಿ ನಂಗೆ. ದುಂಬು ಬಸ್ ಕಮ್ಮಿ ಇತ್ತು, ರಿಕ್ಷಾ ಕಮ್ಮಿ ಇತ್ತು, ಅಪ್ಪಾಗ ಜನಕ್ಕಳು ಪೋಡಾನ ಸೈಕಲ್ಡೇ ಪೋಪುನೆ ಬರ್ಪುನೆ ಅಂಚನೆ ಕಾರ್ಖಾನೆದಕುಲು ದೂರ ದೂರ ಸೈಕಲ್ ಬರ್ತದೆ ಬೇಲೆ ಬಂತದ್ದು ಅಂಚನೆ ರಿಟರ್ನ್ ಪೋವಂತೇಳಿ. ಇತ್ತದ ಕಾಲಡು ಕಾರ್ಖಾನೆ ಬಂದಾತಂದು ಒಂದು ಬಸ್ ಜಾಸ್ತಿ ಆಗ್ತದೆ, ರಿಕ್ಷಾ ಜಾಸ್ತಿ ಆಗ್ತದೆ, ಕಾರು ಜಾಸ್ತಿ ಆಗ್ತದೆ, ಅಂಚೆ ಸೈಕಲ್ ಯೂಸ್ ಮಾಡ್ಕೊಂಡು ಭಾರಿ ಕಮ್ಮಿ. ಮತ್ತೆ ಚಿತ್ತನ ಒಂಜಿ ಏತು ವರ್ಷದ ಈ ಒಂಜಿ ಪ್ರಯಾಣ ಸೈಕಲ್ದ ರಿಪೇರಿದ ಒಟ್ಟಿಗೆ ಸಾಧಾರಣ ಒಂದು 44 45 ಇಯರ್ಸ್. 45 ವರ್ಷ ಒಂಜಿ ವಿದ್ಯೆ ಕಲ್ಪೋಡನ ಗುರು ಪನ್ಪಿನಕುಲು ಬೋಡು ಚಿತ್ತನ್ನ ಇರ್ನ ಗುರು ಏರು ಇನ್ನ ಗುರು ಪನ್ನಾಗ ಪಪ್ಪನೆ ಇರ್ನ ಪಪ್ಪ ಆರು ದುಂಬು ಸೈಕಲ್ ಅಂಚ ಅವೇ ಅರೆನೂರ ಶಾಲೆ ಹಿಡ್ದು ಬಂದಾಗ ಏನು ಒಣಸು ಬುಡಿಯರ ಪಾಪೆ ಮಧ್ಯಾಹ್ನ ಇವಾಗ ಆರು ಮನ್ಪುನ ಬೇಲೆ ಅಂತೇಳಿ ಅವೇ ಬ್ರೈಂಡ್ ಓ ಎಂಜ ಮಾಡ್ತೀನಿ ಎಂಜ ಮಾಡ್ತೀನಿ ಅದಕ್ಕೆ ನಾನು ಅಪ್ಪಗ ಬೇಲೆ ಮಂತೊಂದು ಜಾನ ಅಂಗಡಿ ಓಪ ಪಪ್ಪ ತೀರು ಪೋಯಿ ಬೊಕ್ಕ ಬೇಲೆನು ಏನು ಸ್ವಂತ ಮಂತಾರೆ ಬೇಲೆ. ಹಾಂ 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 ನಂಗೆ ಚಿತ್ತಣ್ಣನ ಆಟೋಮೊಬೈಲ್ ಆತನ ಒಂದು నేను ಕೇಂದ್ರ ಅಂಕುಲ್ ಹಾಂ ಅವು 78 ಆತನ ಕೆ ಪಿ ಟಿ 1978 ಅಂತ ಅಪ್ಪ ಒಂದು ವರ್ಷ ಗುಜರಾತ್ ಹಿಡಿಪಾಯ ಒಂದು ವರ್ಷ ಮುನ್ಸಿಪಾಲ್ಟಿ ಹಿಡಿತೆ ಪಪ್ಪ ಸಡನ್ ಹಾರ್ಟ್ ಅಟ್ಯಾಕ್ ಅನ್ನೋದು ನಾನು ಪಪ್ಪನ ಸೈಕಲ್ ಶಾಪ್ ನಾಟಕ ಹೋಗಿ ಹಾಂ ಹಾಂ ಶುರು ಕೊಲ್ಪೈತಿ ನಮ್ಮ ಶಾಪು ಚಿತ್ತಣ್ಣ ಶುರು ಬೌಲಾರಲ್ಲಿ ಅಲ್ಲಿ ಓಕೆ ಮಾರಿಗುಡಿ ಕಲ್ತಾರೆ ಹಾಂ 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 ಅಲ್ಪ ಅಲ್ಪ ಪಪ್ಪ ಸ್ಟಾರ್ಟ್ ಮಾಡ್ತಿದ್ದೆ ಸದಾರಣ ಆವಾಗ ಒಂದು 45 ಇಯರ್ಸ್ ಜಾಸ್ತಿ ಆನು ಅನ್ಬೋದು ಆಲ್ರೆಡಿ 90 ಇಯರ್ಸ್ ಸೈಕಲ್ದ ಉಂಟು ಹಾಂ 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 ಅದೇ ಪಪ್ಪ ಸ್ಟಾರ್ಟ್ ಮಂದಿಲ್ಲ ಇತ್ತ ಮುಟ್ಟಲ್ಲ ಒಂಜಿ 90 ಇಯರ್ಸ್ದ ಒಂಜಿ ಇತಿಹಾಸ ಉಂಟು ನಮ್ಮ ಬೇಲೆಗೆ ಅಂಚಿ ಓಕೆ ತುಲಿ ಚಿತ್ತಣ್ಣ ದುಮ್ಮದ ಕಲ್ಲಡು ಮತ್ತು ಎಂಕುಲು ಎಂಕಲ್ನ ಒಂಜಿ 90s ಪುಟ್ಟಿನಕುಲು ಒಂಜಿ ರಜೆ ದಿಕ್ಕಂಡಲ್ಲ ಶಾಲೆಗೆ ರಜೆ ದಿಕ್ಕನಾಗಲ್ಲ ಸೈಕಲ್ ಬತ್ತೊಂದು ಓಡಿ ಓಡಿ ಪೋಂದಿಪ್ಪು ಆ ಟೈಮ್ ಅಂಚಿನ ಬೇತ ಉಂಡು ಇಜ್ಜಿ ಎಂಟರ್ಟೈನ್ಮೆಂಟ್ ಅವು ಪೂರ ಇಜ್ಜಿ ಇತ್ತ ಟಿ ವಿ ಮೊಬೈಲ್ ಪೂರ ಬರ್ತದೆ ಉಂಡೆ ತಗೊಂಡು ಕಮ್ಮಿ ಆಗ್ತದೆ ಹೋಯ್ತಾ ಸೈಕಲ್ದ ಅದೇ ಹ್ಞೂ ಐತೆ ಜೋಕ್ಲು ಟಿ ವಿ ಡಾವಡು ಮೊಬೈಲ್ ಡಾವಡು ಆಯ್ತು ಕುಡಂಜಿ ಬಾರಿ ಸತ್ಯದಾದಗೆ ಎನ್ನಗ ಚಿತ್ತಣ್ಣ ಐತೆ 90s ಪುಟ್ಟಿನಕಲ್ಲ ಮಾತಿರನಲ್ಲ ಮೊರಂಬುಡೊಂಜಿ ಗಾಯ ಎತ್ತು ನಾವು ಸೈಕಲ್ ಬಿಡ್ತೀನಿ ನಾನು ನಾವು ಕಲ್ಪನಾಗ ಬೂರಂದಿನಕ್ಲು ಏರ್ಲೇಜ್ ಹೆಚ್ಚಿನಕ್ಲು ಬೂರು ಅದೇ ಹಾಂ ನಮ್ಮ ಇತ್ತ ಜೋಕ್ ಒಂಜಿ ಬಾಲೆನ್ ಪತ್ತೊಂದು ಪೋದು ಬ್ಯಾಲೆನ್ಸ್ ಬಣ್ಣೇಟ ಆ ಜೋಕ್ಲೆ ಕಲ್ಪ ತುಂಬ ಅಂಚಾತು ಸೀದಾ ಪೋದು ದೋಸೆ ಎಲ್ಲ ಉಂಟು ಪೋಪುನಿ ಆ ಬೇನ್ ಪತ್ತು ನಿಮ್ಮ ಅರ್ಧ ದೊಡ್ಡದು ಕೈ ಬಿಡ್ಪುನಿ ದೊಡ್ಡ ಊರು ಅವನಿಗೆ ಖುಷಿಲ್ಲ ಅಪ್ಪ ಖುಷಿ ಇಲ್ಲ ಅಪ್ಪ ಅವು ಕ್ಯಾರೇಜಿ ಬೂರಿನ ಪೂರ ಕ್ಯಾರೇಜಿ ಖಂಡಿತ ಆಯ್ಕು ನೀರು ಟೈರ್ ಅದೇ ಕಮ್ಯುನಿಸ್ಟ್ ತಪ್ಪು ಮುಂಚೆ ಚಾಲ್ ಮಂತದ ಬುಕ್ಕದಾದ ಬಂದಾಗ ಚಿತ್ತನ ಕೂಡಲ ಇಂಗ್ಲಿಗೆ ಅಪ್ಪಗ ಆ ಒಂಜಿ ಆ ಒಂಜಿ ಸೈಕಲ್ ದೆತೊಂಡ ಐಕ್ ಡೆಕೋರೇಷನ್ ಪೂರ ಮಲ್ಪುನು ಐಕ್ ಒಂಜಿ ಎದುರುಡು ಸೀಡಿ ದಿಕ್ಕವನು ಅತ್ತನಾಂಡ ರಿಮ್ಗ್ ನಮ್ಮ ಓಂಡ್ಲಿಂಚ ಫ್ಲವರ್ ಅವರು ಉಂಡು ಇತ್ತೆ ಇತ್ತೆ ಜೋಕ್ಲೆ ಕ್ರೇಜ್ ಉಂಡ ಇತ್ತೆ ಕ್ರೇಜ್ ಇಜ್ಜಿ ಇತ್ತೆ ಪೂರ ಬೆಟ್ಟದ ಲೈಟ್ ಹಾಂ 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 ಅಂಚ ದುಮ್ಮ ಡೈನಮ ಬಂದು ಬರೋದಿತ್ತು ಅವು ಡೈನಮ್ ಬಣ್ಣ ಇಂಚಿನ ಇಂಚಿನ ಹಾಂ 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 ಸರಿ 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 ಡೈನಮೋ ಹೆಡ್ ಲೈಟ್ ಪಂಡ ಟೈರ್ ತಿರ್ಗನ ಈಗ ಐಟು ಕರೆಂಟ್ ಪಾಸ್ ಆಗ್ತದೆ ಅಂಚಿನವ್ರು ಎತ್ತನ ಅದೇ ಹಾಂ ಚಿತ್ತನ ಇತ್ತೆ ಒಂಜಿ ನಂಗೆ ಆ ಗೇರ್ ಸೈಕಲ್ ಬೈದುಂಡು ಅತ್ತನಾಡ ಬೇತೆ ಬೇತೆ ನಮೂನೆದ ಸೈಕಲ್ ಮತ್ತು ಬೈದುಂಡು ಈತಿತ್ತು ತೋರದ ಟೈರ್ದ ಸೈಕಲ್ ಅಂಚಿನವ್ರು ದುಂಬು ಇಜ್ಜ ನಿಂಗೆ ಇತ್ತೆ ಸೈಕಲ್ ನಂಗೆ ಸೈಕಲ್ ಬೈಕ್ ಅನ್ ಗೊತ್ತಾ ವಿಶ್ ಆಂಡಲ ಇತ್ತೆದ ಇರಿಗೆ ಒಂಜಿ ಇರು ಪಂಡರ್ 43 ವರ್ಷದ ಈ ಒಂಜಿ ಪ್ರಯಾಣ 20-25 ವರ್ಷ ಇರಿಗೆ ಸೈಕಲ್ದ ರಿಪೇರ್ದ ಆ ಬೇಲೆ ಮಸ್ತ್ ತಿಕ್ಕೊಂಡಿತ್ತು ಇತ್ತೆ ಇತ್ತೆಲ್ಲ ಉಂಟು ತೊಂದರೆ ಬೇಲೆ ಬಿಸಿ ಇಪ್ಪು ಹ್ಞೂ ಪನ್ನ ಒಳ್ಳೆ ಜೊತೆ ಇಡೇನೆ ಬರೋಡು ಹಾಕೊಂಡು ಹ್ಞೂ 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 ಅಲ್ಲ ಇತ್ತೆ ಬತ್ತನೆಲ್ಲ ಏನು ಟೈಮ್ ಕೊಡ್ಬೇಕು ಹ್ಞೂ ಒಂಜಿ ದಿನ ತೇತಾಪನ ಆತೆ ಬೇಲೆ ಉಂಟು ಓಕೆ ಕೂಡ ಪೂರನ್ನು ಹೋಯ್ತು ಬಾರ್ದು ನೆಕ್ಸ್ಟ್ ಬಲೆ ಹ್ಞೂ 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 ಅಂತೆ ಮಂತೊಂದು ಬಾಂದಿದೆ ಚಿತ್ತನ್ ಈತ್ ಕಲ್ತೀನಾರ ಇರು ಈರೆಗ್ಲೊಂಜಿ ಬೇತೆ ಸಾದಿ ಪತ್ತಾರ ಈರ್ ದಾಯ ಪೊಪ್ಪನ ಸಾದಿ ಪತ್ತಿಯಾರ ಪಂಡ ಅವೊಂಜಿ ಟೈಮ್ ಟೈಮ್ ಪನ್ನಾಗ ಅಣ್ಣನಕ್ಕಲು ಬ್ಯಾಂಕ್ ಬಿತ್ತೇರು ಪಪ್ಪನ ಏನು ಕಂಟಿನ್ಯೂಯೇಷನ್ ಮಂತಾರೆ ಇರಲಿ ಹೆಚ್ಚು ಟೆಕ್ನಿಕಲ್ ಲೈನ್ ಪುಣಿ ಅಣ್ಣ ಮಾತ್ರ ಅವಾಗ ಒಂಜಿ ದುಂಬುಲ ದಾನೆ ಆಪೂಜಿ ಬಂದು ಒಂಜಿ ಆಟ ಇಂಡೆಡ್ ದಾನೆ ಮಿತ್ತು ಬೈರ ಬಲ್ಲಿ ಬಂದು ಆಟೋಟೆ ಪೋಯಿನಿ ಓಕೆ ಹೋಬೆಲ್ಲ ಅಂತ ಒಂಜಿ ಏಮ್ ಬೋರ್ಡ್ ಖಂಡಿತ ಆ ಏಮ್ಗೆ ನಮ್ಮ ರೆಡಿ ಆವಡು ಪೂರ ಪೂರ ಬುಡ್ದಲ ರೆಡಿ ಆವಡು ಇಂಚಂಚ ಆವಡು ಇಂಚಂಚ ಆವಡು ಅವು ಪನ್ಪಿನ ಪ್ಲ್ಯಾನಿಂಗ್ ಅಪ್ಪ ದುಂಬ ಎಕ್ಸ್ಪೀರಿಯನ್ಸ್ ಇದೆ ಇಜ್ಜಾಂಡು ಸ್ಟಾರ್ಟ್ ಮಾಡ್ತೀನಲ್ಲ ಆಂಡ ಸ್ವಂತ ಅವನಿಟ್ಟು ಮಂತೊಂದು ಪೋಯ ಏಮ್ ಉಪ್ಪುನಾಗ ಆಪುನೆ ಗುರಿ ಪನ್ಪಿನ ಇತ್ತಂಡ ಪಿರೋಡ್ ನಂಗೆ ಪೋಲಿ ಆಪುನೆ ಇತ್ತೆ ರಿಮ್ ಬೆಂಡ್ ತೆಪ್ಪನಲ್ಲ ಮೂಲೆ ಫ್ರೇಮ್ ಬೆಂಡ್ ತೆಪ್ಪನಲ್ಲ ಮೂಲೆ ಬೊಕ್ಕ ಥ್ರೆಡ್ಡಿಂಗ್ ಕೊಡನಲ್ಲ ಒಗುಲ ಪಿದೆ ಬರಿಯರ್ ಹೆಚ್ಚು ಪೂರ ಪೂರ ಬೇಲೆ ಇರ್ ಕಲ್ತದಾರೆ ಎ ಟು ಝೆಡ್ ಇತ್ತೆ ಸೈಕಲ್ ಫುಲ್ ಗಿಚ್ಚದು ಅವೇನು ರೆಡಿ ಮನ್ಪೋಂಡಲ್ಲ ರೆಡಿ ಮನ್ಪೋರಿ ಅವು ಮನ್ಪುಡಿ ಅವು ಅವು ಮನ್ಪುಡಿ ಇವನ್ ಝೂಮ್ ಪಿಕ್ಚರ್ ಬಂದಾಗ ಇಂಡಿಯಾಗೂ ಬರ್ತೀನಿ ಗೇರ್ ಸೈಕಲ್ ಆಯ್ತು ದುಂಬು ಯಾನ್ ಗೇರ್ ಸೈಕಲ್ ಮಂತದೆ ಫಾರಿನ್ ಒಂದು ಸೈಕಲ್ ಅದೇ ಆಯ್ತು ದುಂಬು ಅಪ್ಪ ಇಂಡಿಯಾಗೆ ಬೈಜಿ ಗೇರ್ ಸೈಕಲ್ ಅಲ್ವ ಕಾರ್ಖಾನೆ ಬ್ರಿಟ್ಟು ಒಂದು ನಮ್ಮ ಮಗಕ್ಕೆ ಫಾರಿನ್ ಬಂದಾಗ ಸೈಕಲ್ ಅದೊಂದು ಬರ್ತದೆ ಆ್ಯಕ್ಚುಲಿ ಆಯ್ತು ಒಂದು ಜನ ಕೆಟ್ಟ ಆಯ್ತಾ ಒಂದು ಎಂಚ ಅಂಚ ಮನ್ಪುಂಡು ಒಂದು ನಾನು ಸ್ವಂತ ಧೈರ್ಯ ಮಂತು ಬರ್ಪೆ ಅಂದು 2 ದಿನ ತಾಗುದು ಅಪ್ಪಾಗ ಓಕೆ ಇತ್ತೆ within half half days ಆಪುಂಡು okay it ಆ ಸೈಕಲ್ ನೀ ರೆಡಿ ಮಂದಾರ್ ಅಪ್ಪಾಗ ಅಪ್ಪಾಗ ಅಪ್ಪ ಇಂಡಿಯಾ ಬೈಚಿ ಬೊಕ್ಕ ಝೂಮ್ ಪಿಕ್ಚರ್ಡ್ ಆ ಗೇರ್ದ ಸೈಕಲ್ ಒಂಜಿ ಸೀನರಿ ಕೊರಿಯರ್ ಇತ್ತಾನಿರಿ ಯೂಟ್ಯೂಬ್ ಉಂಡು ಸೋಷಿಯಲ್ ಮೀಡಿಯಾ ಮಾತಲ್ಲ ಉಂಡು ಮಾತಲ್ಲ ತಿಕ್ಕೊಂಡು ಆಯ್ತು ನಂಗೆ ಎಂಚ ರಿಪೇರಿ ಮನ್ಪುಂಡು ಎಂಚ ಮನ್ಪುಂಡು ಆ ಕಾಲಾಡು ಯೂಟ್ಯೂಬ್ ಹೋಗ್ಬರು ದಾಲ ಇಜ್ಜ ನಪ್ಪಗಲ್ಲ ಸ್ವಂತ ಉಂಡು ಇಟ್ಟು ಮಂತೊಂದು ಬೈನು ಹಾಂ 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 ಅಂಚ ಇತ್ತೆ ಈಸಿ ಆಪುಂಡು ನಂಗೆ ಆ ಗೇರ್ದ ಸೈಕಲ್ ಅತ್ತೆ ಹೆಚ್ಚ ಬೇಲೆ ಬರ್ಪುಂಡು ಇಟ್ಟು ನಂಗೆ ಸೈಕಲ್ದ ಇತ್ತ ಈರೇಗೆ ಇತ್ತೆ ಬನ್ನಾಗ ಮುಲ್ಪ ಕಸ್ಟಮರ್ಸ್ ಹೆಚ್ಚಾಗಿ ಇರ್ದವನು ಹ್ಞೂ ಆರ್ಡಿನರಿ ಈಸಿ ಆತ ಹೆಂಗೆ ಈಸಿ ಓಕೆ ಮತ್ತು ಗೇರ್ದಲ್ಲಿ ತೆಂಕ ಆತ ಒಂಜಿ ಕಷ್ಟ ಬಂದಿಚ್ಚಿ ಓಕೆ ದಾದ ಡಿಫ್ರೆನ್ಸ್ ಗೇರ್ ಸೈಕಲ್ಗಳ ಆತೇನೆ ನೆಕ್ಕಲ ಮತ್ತು ಅಪ್ಪೇರ್ನಾಗ ಸ್ಟ್ರೈನ್ ಬೋರ್ಡ್ ಎಂಕ್ಲೆಗ್ ಹ್ಞೂ normal cycle normal gear that ಅಂಚೆ ಅಜ್ಜಿ ಫಸ್ಟ್ ಗೇರ್ ಪಡ್ಸತ್ತೆ ನಮ್ಮ ವೆಹಿಕಲ್ ಪೈಲ ಒಂದು ಒಂದು ಹೆಚ್ಚಾಗ ಫೋರ್ಸ್ ಪಾಡೋಡು ಒಂದು ಇಚ್ಚಿ ಅದು ಸ್ಪೀಡ್ ತಿರ್ಗಾವು ಅವನು ಪೆಡ್ಲ್ ಅಂಡ್ ಬಲ ಹೆಚ್ಚ ಪಾಡ್ರೆ ತಿಕ್ಕುಜಿ ಅವು ಒಂಜಿ ಉಂಡು ಬೆನಿಫಿಟ್ ಆಯ್ತು ಇತ್ತೆ ನಮ್ಮ ಟೂ ವೀಲರ್ ಕಲ್ಪರೆ ನಮ್ಮ ಡ್ರೈವಿಂಗ್ ಕ್ಲಾಸ್ ಪೋಂಡಲ್ಲ ಅಲ್ಪದ ಅಲ್ತ ಸರ್ಕೇನು ಈ ಸೈಕಲ್ ಬಿಟ್ರೆ ಕಲ್ತದ ನನಗೆ ಫಸ್ಟ್ ಕೇನು ಬ್ಯಾಲೆನ್ಸ್ಗೆ ಸುರುಕು cycle cycle two wheeler balance ಅಷ್ಟು ಸೈಕಲ್ದವ್ರು ಮಂತಿ ಬಕ್ಕ two two wheeler ಕಲ್ಪರೆ easy ಆಗ್ತದೆ without cycle practice ಪೋಂಡ two ವೀಲರ್ಗೆ ಸಾಧಾರಣ ಒಂಜಿ ವಾರ ಐಕ್ಯತೆ ಆಗೋಣ ಬ್ಯಾಲೆನ್ಸಿಗೆ ಅದೇ ಸುರುತೊಂಜಿ ಏರೇ ಆವಡು ಮಲ್ಲ ಮಲ್ಲ ಗಾಡಿ ಬರ್ಪುನಾಡಿ ದುಂಬು ಸುರುಕು ಬಡವರ ಬಂದು ಅವು ಸೈಕಲ್ ಮಾತ್ರ ಚಿತ್ತನೊಂಜಿ 5 ವರ್ಷ ದುಂಬು ನಮ್ಮ ಯಡಿಯೂರಪ್ಪೇರ್ನ ಗೌರ್ಮೆಂಟ್ ಉಪ್ಪುನಾಗ ಅಪ್ಪಾಗ ಯಡಿಯೂರಪ್ಪೇರ್ ಮಾತ ಜೋಕ್ಲೆಗ್ಲ ಸೈಕಲ್ ಬರೊಂದಿತ್ತು ಅವು ಒಂದು ಪರ್ಫೆಕ್ಟ್ ಸೈಕಲ್ ಆಗ್ತದೆ ಜೋಕ್ಲೆಗ್ repair month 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 ಮಂತದ್ದು ಮಂತದ ಬೊಕ್ಕ ಗುಜಿರಿಗೆ ಬರ್ತದೆ ಅಡೆ ಮುಟ್ಟದ ಅವಸ್ಥೆ ಆಯ್ತಾ ಸೈಕಲ್ ಅದೇ ಕ್ವಾಲಿಟಿ ಜಾನ್ರಿ ಕ್ವಾಲಿಟಿ ಮುಟ್ಟರೆ ಜೋಕ್ಲೇ ಕೊಡ್ತೆ ಅದೇ ಅಂಚಿನ ಬೈದು ನೀರಾಗಿ ಮುಲ್ಪ ಹಾಕಿ ಅಲ್ಪ ಕೋಲಾರ ನಾವು ಬೈದಂడి ಬತ್ತದು ನಾನೊಂದು ಸತಿ ಇನ್ನಿನ್ ರಿಪೇರಿ ಮಂತ್ ನಾವು ಆಮೆ ತಗೊಂಡು ಈ ಮೆತ್ತ ರಿಪೇರಿ ಮಾಡಿ ಆಮೆ ತಗೊಂಡು ಅಕಲು ಪಾಪದ ಅಕಲು ಕೂಡ ಕೂಡ ಏತ್ ಏತ್ ಖರ್ಚು ಬಂತು ಆಯ್ತಾ ಪೂರ ಕಾಸು ಒಟ್ಟು ಇನ್ನೊಂದು ಹೊಸ ಸೈಕಲ್ ತೆಗೆದು ಅಕಲು ಗುಜಿರಿಗೆ ಒಂದು ಗಟ್ಟಿಲ್ಲ ಇಜ್ಜಾಂಡ ಸೈಕಲ್ ಪೂರ ಸೈಕಲ್ ಬಂದೆ ಒಂಜಿ ನೂಜೆಟ್ ಒಂಜಿ ನಲ್ಪ ಸೈಕಲ್ ಸರಿ ಇಪ್ಪು ಅಚ್ಚ ಸೈಕಲ್ ಫಿಟ್ಟಿಂಗ್ಸ್ ಪೂರ ಅದೇ ನಾಲೆಜ್ ಓಲ್ಡ್ ಮಾಡಲ್ನ ಹಾಕಲು ಕೊಡ್ತೀನಿ ಒಡೆಮುಟ್ಟ ಕಾಲ ಇತ್ತು ಪೋನಾಗ ಚಿತ್ತನ್ನ ಒಂಜಿ ರೋಡ್ ಪೋನಾಗ ಸೈಕಲ್ ಆನ ಬಾರಿ ಪೊರ್ಲು ಇತ್ತು ಐಕ್ ಒಂಜಿ ಫ್ಯಾನ್ಸ್ ಬೇತೇನೆ ಇತ್ತು ಆ ಅಂಚಿನ ಸೈಕಲ್ ಯಾನ್ಲ ಮಲ್ಪೋಡು ಬಂದು ಅಂಚಿನವ್ರು ಇದು ಇತ್ತು ಅವಾಗ ಬ್ಯಾಲೆನ್ಸ್ ಮನ್ಪುನಿ ಕೈ ಬಿಡ್ಪುನಿ ಅದೇ ಇತ್ತ ನಾವು ಬೈಕ್ ಹಿಡ್ದಾದ ಮತ್ತೆ ಮಂತೊಂದಲ್ಲ ಅವು ಸೈಕಲ್ ಮಲ್ತೀರ ಮಂತಂತಾರೆ ವೀಲಿಂಗ್ಲ ಮಂತಂತ ಇಂಚದ ಅದೇ ನಾರ್ಮಲಿ ನಾವು ಸೈಕಲ್ ತಗೊಂಡುಪ್ಪ ಆಂಡ ಸೈಕಲ್ದ ಒಂಜೊಂಜಿ ಪಾರ್ಟ್ಲ ಬಾರಿ ಇಂಪಾರ್ಟೆಂಟ್ ಅದೊಟ್ಟಿಗೆ ಸೈಕಲ್ ಊಪುರ ಪಾರ್ಟ್ ಉಪ್ಪುಂಡು ಚಿತ್ತನ್ನ ಫಸ್ಟ್ ಮುಲ್ಪಡಿಸ್ರು ಹ್ಯಾಂಡ್ಲ್ ಬಾರ್ ಹ್ಞೂ ಹ್ಯಾಂಡ್ಲ್ ಬಾರ್ ಬಂದು ಮುಲ್ಪಡ್ದು ಇದೇ ಮುಟ್ಟ ಹ್ಯಾಂಡ್ ಅವು ಒಂಜಿ ಪಾರ್ಟ್ ಬೇತೇನೆ ಹಾಂ ಒಂದು ಬ್ರೇಕ್ ಲಿವರ್ ಒಂದು ಬ್ರೇಕ್ ಕೇಬಲ್ಸ್ ಹ್ಞೂ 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 ಒಂದು ಮುಲ್ಪಡ್ದು ಇದೇ ಮುಟ್ಟ ಫ್ರೇಮ್ ಹ್ಞೂ ಸೈಕಲ್ದ ಫ್ರೇಮ್ ಬೊಕ್ಕ ಒಂದು ಫಾರ್ಕ್ ಫಾರ್ಕ್ ಇಡೇ ಮುಟ್ಟ ಬರ್ತದೆ ನೆಟ್ಟಿದ ಅಡೆ ಮುಟ್ಟ ಆಯ್ತು ಪೈಪು ಹ್ಞೂ ಹ್ಞೂ ಒಂದು fly neck flying mudguard ಅಂತಾರೆ ನೆಕ್ ಓಕೆ ತುಂಬ ಮಡ್ಗಾಡ್ ಬಂದಿರ್ತೀನಿ ಈ ಥರದ ಅವನು ಫೈಬರ್ ಮಡ್ಗಾಡ್ ಬರ್ತದೆ ಫ್ಲೈಯಿಂಗ್ ಮಡ್ಗಾಡ್ ಅಂತಾರೆ ಒಂದು ರಿಮ್ಮು ಹ್ಞೂ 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 ಒಂದು ಸ್ಪೋಕ್ಸ್ ಸ್ಪೋಕ್ಸ್ ಹಾಂ ಓಕೆ ಒಕ್ಕ ಒಂದು ಬ್ರೇಕ್ ಪಾರ್ಟ್ ಹ್ಞೂ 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 ಒಂದು pedal pedal okay ಒಂದು ಪೆಡ್ಲ್ ಒಂದು ಕ್ರ್ಯಾಂಕ್ ಹಾಂ ಹ್ಞೂ ಹ್ಞೂ ಬೊಕ್ಕ ಒಂದು ಒಂದು ಪ್ರಿವೀಲ್ ಒಂದು ಪ್ರಿವೀಲ್ ಬಂತು ಹ್ಞೂ ಹ್ಞೂ ಆ್ಯಕ್ಚುಲಿ ಒಂದಕ್ಕೆ ಚೈನ್ ವೀಲ್ ಮಾಡ್ತಾರೆ Okay chain wheel ಪನ್ಪೇರು ಕ್ರ್ಯಾಂಕ್ಲ ಪನ್ಪೇರು ಬೊಕ್ಕ ಟೈರು ಟ್ಯೂಬ್ ಉಂದು ಸೀಟ್ ಹೆಚ್ಚ ನಂಗೆ ಐತಲು ಉಲಾಯ್ಡು ಉಂದು ಬಾಟಮ್ ಆ್ಯಕ್ಸಿಲ್ ಪನ್ಪೇರು ಉಂದೆತಲ ಆ್ಯಕ್ಸಿಲ್ ಉಪ್ಪುಂಡು ಓಕೆ ಐಕ್ ಕೂಡ ಬೇರಿಂಗ್ ಉಪ್ಪುಂಡು ಮುಲ್ಪ ಪ್ರತಿಯೊಂದು ಎಕ್ಲ ಬೇರಿಂಗ್ ಉಂಟು ಮುಲ್ಪಾಡ್ದು ಬತ್ತಿನ ಇಡೇಡ್ದು ಬತ್ತಿನ ಮುಲ್ಪ ಬತ್ತಿನ ಮುಲ್ಪ ಬತ್ತಿನ ಬೇರಿಂಗ್ ಬೇರಿಂಗ್ ಇಜ್ಜಂದು ಓಲೆಜ್ಜಿ ಅದೇ ರೊಟೇಷನ್ ಆವಡ ಬೇರಿಂಗ್ ಬೋರ್ಡ್ ಎಂಕುಲ್ ಪೂರ ಎಲ್ಲಿ ಉಪ್ಪುನಾಗ ಅತ್ತ ನಾನು ಬಾಕಿ ತಕ್ಕಲ್ಲ ಎಕ್ಸ್ಪೀರಿಯನ್ಸ್ ಇಲ್ಲ ನಂಗೆ ಮಸ್ತ್ ಉಂಡು ಒಂದು ಇತ್ತಿನ ಚೈನ್ ತಪ್ಪು ತಪ್ಪು ಅವು ಅಲೈನ್ಮೆಂಟ್ ಕರೆಕ್ಟ್ ಇಜ್ಜಂದ ಅತ್ತ ಉಂಡೆ ಈ ಚೈನ್ ವೀಲ್ಗಿಲ್ಲ ಫ್ರೀ ವೀಲ್ಗಿಲ್ಲ straight line board ಒಂಚೂರು ಕ್ರಾಸ್ ಆಗಿ ಸತಿಗೆ ಚೈನ್ ತಪ್ಪು ಅದೇ ಮತ್ತೆ ಸ್ಟ್ರೈಟ್ ಲೈನ್ ಇದು ಒಂದು ವೀಲ್ ತಿರುಗಿಲ್ಲ ಒಂದು ಇಂಚ್ ಆಪುಂಡು ಚೈನ್ ಕ್ರಾಸ್ ಪೋಪುಂಡು ಕ್ರಾಸ್ ಪೋನಾಗ ಚೈನ್ ಸ್ಲಿಪ್ ಆಪುಂಡು ಅದೇ ಇಜಿನ ಚೈನ್ ತರೆದಿತ್ತಿನಲ್ಲ ಸ್ಲಿಪ್ ಆಪುಂಡು ಇಜಿನ ಚೈನ್ ಲೂಸ್ ಇತ್ತಿನಲ್ಲ ಚಿಪ್ ಸ್ಲಿಪ್ ಆಪುಂಡು ಅದು ಫಸ್ಟಿಗೆ ಅಲೈನ್ಮೆಂಟ್ ಸರಿ ಮಂತದ್ದು ಚೈನ್ ಟೈಟ್ ಮಂತದ್ದು ಕರೆಕ್ಟ್ ಉಂಡ ಅಂತ ತೋಡು ಚೈನ್ ತರೆದಿತ್ತು ಇತ್ತಿನಾಂಡ ಕೂಲಿಡು ಕೊಲ್ಲುಚಿ ಅದೇ ಅಪ್ಪ ಚೈನ್ ತರೆದಿನ ಬಂದ ಅರ್ಥ ಓಕೆ ಈಗ ನಾವು ಗ್ರೀಸ್ ಪೂಜೆ ಒಂದು ಇಪ್ಪೋಡು ಅಂಚಂಡ ಗ್ರೀಸ್ ಮಂತ್ಲಿ ವರ oil Greece Greece ವಾಂಡ ಕೊಯ್ಯಗಲು okay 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 oil ಕೊಯ್ಯಗಲು ಜಾತಿ ಹಾಂ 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 ಗ್ರೀಸ್ ಪಾಡ್ಸತಿ ಪಿದಾದ ಕೊಯ್ಯ ಇಟ್ಟು ಪೇಸ್ಟ್ ಹಾಕು ಒಂದೊಂದು ವ್ಯಕ್ತಿನೂ ಹೇಳಿ ದೇವೇರು ಬಹುಮತ ಪ್ರತಿಭೆಯನ್ನು ಕೊರದು ಪೇರು ಬಂದ ವ್ಯಕ್ತಿಗೆ ಮಾತ್ರ ಗೊತ್ತು ಇನಿಕಾನಗ ನಂಗೆ ಚಿತ್ತನ್ನೇ ಎಕಡೆ ಪನ್ನಕಂದು 45 ವರ್ಷದ ಸೈಕಲ್ ರಿಪೇರಿ ಅಂತಂದ್ರೆ ರೋಡ್ ಪೋಪ್ನಾಗ್ಲೇ ಮೇರ್ಮ ಖಾಲಿ ಸೈಕಲ್ ರಿಪೇರಿ ಮನ್ಪೇರು ಆರ್ಗಿಲ ಪೋಪೇರು ಬಂದು ಆಂಡ ಇಲ್ಲೊಡೊಂಜಿ ಭಜನಾ ಮಂದಿರನ್ನು ಆರು ಆ ಇಲ್ಲನೇ ಪರಿವರ್ತನೆ ಅದು ಮಂದಿರ ಬಂಡದಪ್ಪ ಬಂದು ಆಯ್ತು ಒಟ್ಟಿಗೆ ಆ ಒಂಜಿ ಸಂಗೀತದ ಜ್ಞಾನದ ಆದಣದಲ್ಲಿ ಚಿತ್ತನ್ನಾಗ ಭಾರಿ ಮಲ್ಲ ಮಟ್ಟುಡುಂಡು ಆ ಚಿತ್ತನ್ನನ ಹಾರ್ಮೋನಿಯಂ ಒಟ್ಟಿಗೆ ತಬ್ಲ ಅಂದಿನ ಮಾತ ತೂನಾಗ ಎಂಕ್ಲೆಲ್ಲ ಭಾರಿ ಖುಷಿ ಅಂಡು ಚಿತ್ತನ್ನ ಇವನ ಬಾಕಿದಾಗಲೇ ಮತ್ತೆ ಇರೋಂಜಿ ಖಾಲಿ ಸೈಕಲ್ ರಿಪೇರಿ ದಾರ ಮಾತ್ರ ಅಂಡ್ ಒಂದೇನು ತೂನ ಗೊತ್ತಾಪು ನಮ್ಮ ಚಿತ್ತನ್ನಡ ದಾದ ಮತ್ತು ಟ್ಯಾಲೆಂಟ್ ಉಂಡು ಬಂದು ಚಿತ್ತನ್ನ ವೀಕ್ಷಕರಿಗೆ ಎಂಕ್ಲಿಗೆ ಭಾರಿ ಆಸೆ ಇರ್ನಂಜಿ ಭಾರಿ ಶೋಕದ ಪದ್ಯ ನೀರಿನ ಬಾಯಿಡ್ದಿಕ್ಕೆ ನೋಡು ಆಯ್ತು ಒಟ್ಟಿಗೆ ಹಾರ್ಮೋನಿಯಂದ ಒಂಜಿ ಪೊರ್ಲು ಎಂಕ್ಲು ಕೆಬಿ ತಿಂಚಾವಡು ಬಂದು ಶುಕ್ಲಂ ವರದರಂ ವಿಷ್ಣುಂ ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ಧ್ಯಾಯೇ ಸರ್ವವಿಘ್ನೋಪಶಾಂತೇ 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 ವಾತಾಪಿ ಗಣಪತಿಂ ಭಜೇಯಂ ವಾತಾಪಿ ಗಣಪತಿಂ ಭಜೇಯಂ ವಾರಣ್ಯಂ ವಾರ್ಯನೌ ಸೌವರಪ್ರದಾಂ ವಾರ್ಯನಂ ಸೌವರಪ್ರದಾಂ ವಾತಾಪಿ ಗಣಪತಿಂ ಭಜೇಯಂ ಭೂತಾದಿಸಂ ಸೇವಿತಚರಣಂ ಭೂತಾದಿಸಂ ಸೇವಿತಚರಣಂ ಭೂತಬೌದ್ಧಿಕಂ ಭೂತಬೌದ್ಧಿಕಂ ಪ್ರಪಂಚವರಣಂ ವಿತರಾಗಿನಂ ವಿತಯೋಗಿನಂ ವಿಶ್ವಕಾರಣಂ ವಿಘ್ನವಾರಣಂ ವಾತಾಪಿ ಗಣಪತಿಂ ಭಜೇ. ಭಾರಿ ಪೊರ್ಲು ಚಿತ್ತಣ್ಣ. Thanks. Vatapi Ganapatim ಭಜೇಯಂ ವಾತಾಪಿ ಗಣಪತಿಂ ಭಜೇಯಂ ವಾರಣ್ಯಂ ವಾರಣಂ ಸೌವರಪ್ರದಾಂ ವಾರಣಂ ಸೌವರಪ್ರದಂ ವಾತಾಪಿ ಗಣಪತಿಂ ಭಜೇಯಂ ವಾತಾಪಿ ಗಣಪತಿಂ ಸೂಟ್ ಆಪುಜಿ ಉಂದು ಭಜನೆಗೆ ಸೂಟ್ ಆಪುಜಿ college level net Indian instrument second ಬೈದೆ ಅದೇ net football player cricket player ಆತ ಪೂರ ಸರ್ಟಿಫಿಕೇಟ್ ಉಂಟಾನ ದೇವರು ಒಂದೆತ್ತರ ಸೇವೆ ಮಾಡ್ತಾರೆ ಬಂದು ಉನ್ನತನೆ ಸೇವೆ ಮಾಡ್ತಾರೆ ಅಂತ ಬರೀತಿತ್ತು ನಾನು ಹಾಂ ಆಶೀರ್ವಾದ ಇದ್ದು ನಾನು ನಮ್ಮ ವಾ ಪ್ರಯತ್ನ ಎಲ್ಲ ಫಲಿ ಫಲಿ ಫಲಿಸಿದೆ ಅದೇ ದೇವರನ್ನ ಆಶೀರ್ವಾದ ಇತ್ತು ನಮ್ಮ ಮಾತ್ರ ಮುಟ್ಟಿನ ಉಂಡು ಬಂಗಾರ ಆಪುಂಡು ಆಶೀರ್ವಾದ ಇದ್ದಿನ ಬಂಗಾರ ಉಂಡು ಆಪು ಮಜ್ಜೆ ಆಪುಂಡು ಅಯ್ಯೋ ತುಳಸಿ ತನ್ನ ಅಶ್ಪತ್ತು ವರ್ಷದಿಂಚಲ ಇರೊಂಜಿ ಬೇಲೊಂದುಲ್ಲಾರ ಅತ್ತನಾಂಡ ಇಂಗ್ಲೇ ಮಾತೆರ್ಲೊಂಜಿ ಸ್ಫೂರ್ತಿ ಬಣ್ಣ ತಪ್ಪ ಒಂದು ಚಿತ್ತನ್ನ ಹ್ಞೂ ಅವು ದೇವರನ್ನ ದಯ ಅದೇ ದೇವರನ್ನ ಆಶೀರ್ವಾದ ಮೇನ್ ಪುಲಗನ ಲಕ್ಕದ ಮೀದು ಫಸ್ಟ್ ದೇವರನ್ನ ಉಂಡಾಯಿ ಬಕ್ಕ ನಮ್ಮ ಬೇತೆ ಕೆಲಸ ಹೋಗಿ ಖಂಡಿತ ಹಾಂ ಫಸ್ಟಿಗೆ ಪೇಪರ್ ಓದಿನ ಮನಸ್ಸು ಚಂಚಲ ಪೇಪರ್ ನೋವು ನಮ್ಮ ಏಕಾಗ್ರತೆ ಬರೋಡಾನ ಮೀದು ಸೀದಾ ಡೈರೆಕ್ಟ್ ಕೋಣೆಗೆ ಹೋಗಿ ಹ್ಞೂ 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 ಶ್ಲೋಕ ಪನ್ನೋಡು ಅವಲ ಡ್ರೆಸ್ ಬಾಯ್ಪಾಟ ಜೋಕುಲು ಮಂತಿಲ್ಲ ಅವು ಅರ್ಥ ಗರ್ಭಿತವಾದ ತನ್ನನ್ನೇ ತಾನು ಮರೆತದೆ ದೇವರಿಗೆ ಅರ್ಪಣೆ ಮಲ್ಪೊಡೆ ಹಾಂ ಮಾತೆರ್ನ ಅನುಭವದ ಪ್ರಕಾರ ನಮ್ಮ ಮಸ್ತ್ ವೆಹಿಕಲ್ ಬಂದು ಡ್ರೈವಿಂಗ್ ಬಂದುಪ್ಪ ಏತೇ ಮಲ್ಲ ವೆಹಿಕಲ್ ಆಂಡ ಸೈಕಲ್ದ ಒಂಜಿ ಕ್ರೇಜ್ ದಾದ ಅನ್ನೋದಿಲ್ಲ ಅವು ಬೇತೇನೆ ಅಂಚಾದ ಇತ್ತೆಗ್ಲ ಒಂಜಿ 45 ವರ್ಷದ ದಿಂಚಲ ಈ ಸೈಕಲ್ದ ರಿಪೇರಿದ ವೃತ್ತಿನ ಮಲ್ತೊಂದು ಪುನ ಚಿತ್ತನ ಇಟ್ಲ ಪ್ರಾಮಾಣಿಕವಾದ ಮಲ್ತೊಂದು ಪುನ ಚಿತ್ತನ ಶ್ರೀಯುತ ಚಿತ್ತರಂಜನನ್ನು ಎಂಗ್ಲೆಗ್ಲ ಭೇಟಿ ಆವಡು ಅರಡ ಪಾತಿರಡು ಬಂದು ಚಿತ್ರ ಆಸೆ ಎತ್ತಂಡು ಆ ಚಿತ್ತನ್ನ ಇರೆಗೆ ಸಾವಿರ ಸಾವಿರ ಸೊಲ್ಮೇನೆ ಸಂದಾಯಿತ ಮಂತುಲ್ಲ ಚಿತ್ತನ್ನ ತುಳು ಚಿತ್ತನ್ನ ನಮ್ಮ ದಿನನಿತ್ಯಲ ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆ ಪಾತಿರಂದಿಲ್ಲ ಆಡ ತುಳು ಭಾಷೆಗೆ ಇತ್ತೆ ಮುಟ್ಟಲ್ಲ ಹೂವೇ ರೀತಿದ ಬಾರಿ ಮಲ್ಲ ಆ ಸ್ಥಾನಮಾನ ತಿಕ್ಕಿದಿಜಿ ಎನ್ಮನೆ ಪರಿಚಯದಗೂ ಸೇರು ಜೀವನ್ ಪುನ ಚಿತ್ತನ ಬೇಜಾರ್ನೋಡ ನಲ್ಲ ಉಂಡು ಆಯ್ನಾತ ಬೇಗ ತುಳು ಭಾಷೆ ಎನ್ಮನೆ ಪರಿಚಯದಗೂ ಸೇರೋಡು ಆಯ್ತು ಒಟ್ಟಿಗೆ ನಮ್ಮ ತುಳು ಭಾಷೆ ರಾಜ್ಯ ಭಾಷೆ ಆವಡು ಬಂದು ಚಿತ್ತನ ಅವನು ಬಾರಿ ಮಲ್ಲ ಆಸೆದ ಒಟ್ಟಿಗೆ ಅವು ಬೇಗ ಈಡೇರಡು ಬಂದು ಚಿತ್ತನ ಆಶಯದ ಒಟ್ಟಿಗೆ ಇರ್ ಮಂತಿನ ಚಿತ್ತನ ಬೇಲೆಗೆ ಎಂಕೊಂದು ಎಲ್ಲಿಯ ಆ ಒಂಜಿ ತಮ್ಮನ ಬಲ್ಮನ ಬಣ್ಣ ತಪ್ಪ ಒಂದು ಚಿತ್ತನ್ನದ ವಂತದೀರು ಇನ್ನು ಸ್ವೀಕಾರ ಮಲ್ಪಡು.